ಜಿದಾಂತಿನ ತುಳುವ ಬಿರ್ಸೆರೆ ಮಂಜಲ್ ರಂಗಿಗೆ ಕಪ್ಪುದ ಪಟ್ಟೆ ತಾಸದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿತಾಸೆ ಡೋಲುದ ಪಿಟ್ಟಿ ನಲಿಕೆಡಿತೋ ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಮನೆತನವು ಮಂದಾರ ಗುತ್ತು ರಘುರಾಮೆ ನೆಲ್ಲಿ ಇಡೀ ಊರುದ ಎಡ್ಡೆ ಪಗು ಆ ಗುತ್ತು ಎಡೇನೆ ಬೆಂತನು ರಘುರಾಮಣ್ಣಗು ಒರಿಯ ಮಗೆ ಗಟ್ಟಿದ ಸಂಕದರ್ಪುದ ಲತ್ತು ಜವನೆರೆ ಕೊಟ್ಟ ಪಾಡಿರ ಪಟ್ಟೆ ಪಿಲಿತ ಅಟ್ಟೆ ಸಂಕರೆ ಲಟ್ಟೆ ಪತ್ತದು ನಲಿಪು ಪುರ್ಲುಗೆ ಜಂಡೆ ಬೀಜುನ ತೇಕಿ ತೂಂಡು ಕಾಂಡ ಲಗ್ನಗ ರಂಗ ಪೋಂಡು ಅಪ್ಪೆ ದೇವಿನ ಪರಕೆ ಸಂದೆಡೆ ಚಪ್ಪೆ ಮೋನೆಡೆ ಜಲಕ ಆಂಡೆ ಮಂಜಲ್ ರಂಗಿಗೆ ಕಪ್ಪುದ ಪಟ್ಟೆ ತಾಸದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿ ತಾಸೆ ಡೋಲುದ ಪಿಟ್ಟಿ ನಲಿಕೆಡಿತೋ ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿಪುನ ಪೊರ್ತು ಜನ ಮಂದಾರ ಗೊತ್ತಿಗೂ ಒಡು ಬೊಗ್ಗಿಲ್ಲ ಕಾತು ಆಯ್ನಾತ ಬೇಗ ನಿನ್ನ ಕೊಬ್ಬು ಶುರು ಮಾಡ್ಬೋ ಕಣ್ಮಣಿಯೇ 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 ಸಿನಿಮಾ ಮುಲ್ಪ ಪ್ರದರ್ಶನ ಅವರಂಡು ಮುಂಬೈ ಪೂರ ಯಶಸ್ವಿ ಪ್ರದರ್ಶನ ಬೊಕ್ಕ ನಾವು ಮುಂಬೈದ ನಮಗಲೆ ಮಾತೆಲ್ಲ ಒಂದು ತೂಪಿನ ಭಾಗ್ಯ ಒದಗಿಸ ಅನ್ಸದು ಇನಿ ಪಿಲಿ ಚಿತ್ರನು ಸ್ವಲ್ಪ ಪ್ರದರ್ಶನ ಮತ್ತೊಂದು ಈ ಪೊರ್ತಡು ಈ ಕಾರ್ಯಕ್ರಮ ಉದ್ಘಾಟನೆ ಮಾಡ್ತಾರೆ ನೈ ಮುಂಬೈದ ಕಲಾ ಪೋಷಕರು ಕಲಾಭಿಮಾನಿಗಳು ಮಾತ ಪಕ್ಕದಲ್ಲೇ ಆಗಲೇ ಮಾತಿನ ಹೋಗಿಡೆ ಎದುಗೊತ್ತು ಇನ್ನಿತ ಈ ದೀಪ ಪರ್ತಾದ ಉದಿಪದ ಕಾರ್ಯಕ್ರಮಗಳು ನೈಂಬಾದ രണ്ട് ಧರ್ಮದರ್ಶಿಲು ಅನ್ನಿ ಶೆಟ್ರು ಬೊಕ್ಕ ರಮೇಶ್ ಪೂಜಾರು ಬರಡುತ್ತಿದೆ ಕಾರಣಾಂತರಡು ಅಗಲಿ ಬರೆಯಾದಜಿ ಅಂಚ ಇನಿ ನವಂಬೈದ ಮಹಾನಗರ ಪಾಲಿಕೆದ ನಗರ ಸೇವಕಿ ಮಡವಿ ಪತ್ತದಲ್ಲೇ 6-5 ಮುಲ್ಪ ವೇದಿಕೆ ನಡೆ ಬರಡು ಅಂಜನೆ ಹಿರಿಯ ಹೋಟೆಲ್ ಉದ್ಯಮಿ ಸಂಜೀವ ಶೆಟ್ರು ಭಾಸ್ಕರ್ ಶೆಟ್ಟಿ
ನಂಜಿದಾಂತಿನ ತುಳುವ ಬಿರ್ಸೆರೆ ಮಂಜಲ್ ರಂಗಿಗೆ ಕಪ್ಪುದ ಪಟ್ಟೆ ತಾಸದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮ್ಮನೊಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿತಾಸೆ ಡೋಲುದ ಪಿಟ್ಟಿ ನಲ್ಲಿ ಕೆಡಿತೋ ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿ ಪುನ ಪೊರ್ತು ಗಟ್ಟಿದ ಸಂಕದರ್ಪುದ ಲತ್ತು ಜವನೆರೆ ಕೊಟ್ಟ ಪಾಡಿನ ಪಟ್ಟೆ ಪಿಲಿತ ಅಟ್ಟೆ ಸಂಕರೆ ಲಟ್ಟೆ ಪತ್ತದು ನಲಿಪು ಪುರ್ಲುಗೆ ಜಂಡೆ ಬೀಜುನ ತೇಕಿ ತೂಂಡು ಕಾಂಡ ಲಗ್ನಗ ರಂಗ್ ಪೋಂಡು ಅಪ್ಪೆ ದೇವಿನ ಪರಕೆ ಸಂದೆಡೆ ಚಪ್ಪೆ ಮೋನೆಡೆ ಜಲಕ ಆಂಡೆ ಮಂಜಲ್ ರಂಗಿಗೆ ಕಪ್ಪುದ ಪಟ್ಟೆ ತಾಸದ ಪಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮ್ಮನೊಟುಲ ನನ್ನ ಧ್ವನಿ ಪುನ ನಲಿಕೆ ಪಚ್ಚಿಡಿತಾಸೆ ಡೋಲುದ ಪಿಟ್ಟಿ ನಲ್ಲಿ ಕೆಡಿತೋ ಜುಂಡು ತುಳುವೆರೆ ಗತ್ತಿ ಪರಕೆ ನಿಪಂಡಿದ ದೇವರಿ ನಿಲ್ಲುದು ಪರಮ ಶುದ್ಧುಡು ನಲಿ ಪುನ ಪೊರ್ತು పిల్లి పిచ్చాక నాయక నటాయన భరత్ భండారి రెడ్డి మాతరి వంజಿ ಅಮ್ಮ ಒಂಜಿ ಅನುಭವನು ಪನೋಡು ಬಂದು ನನ್ನ ಅಭಿನಂದನೆ ನಮಸ್ಕಾರ ಬಟ್ ನಮ್ಮ ಮೊಬೈಲ್ ಮುಂಚೆ ಶೋಸ್ ಇತ್ತು ಆಲ್ರೆಡಿ ಬಂದ ದುಬೈದ ಅವಳು ಊರುಡ ಅವಳು ಸಕ್ಸಸ್ ಆದ ಅಂಜನೆ ಬತ್ತಿನಾಗ ಈಗ ಮಾತಾ ಹಿಂಗೆ ಆ್ಯಕ್ಚುಲಿ ಮಾತಾಡಲಿಕ್ಕೆ ನಾನು ಥ್ಯಾಂಕ್ಸ್ ಮಾಡೋದಿಲ್ಲ ನನ್ನ ಈ ಟೈಮ್ ನೀವು ಬೈದಾರ ಬಲ್ಪ್ ಈ ಬಿಸಿ ಶೆಡ್ಯೂಲ್ ಬೈತಾರೆ ಮಸ್ತ್ ಖುಷಿ ಮಾತಾಡಲಿಲ್ಲ ಥ್ಯಾಂಕ್ಸ್ ಮಾತೆಲ್ಲ ಸಪೋರ್ಟ್ ಮಾಡ್ತಾರೆ ನನ್ನ ತೆಂಗಿಗೆ ತುಳು ವಿಚಾರ ಮಾಡ್ಕೊಂಡು ಸಪೋರ್ಟ್ ನಿಂಗೆ ಬೋರ್ಡು ಬಾಂಬಾಯ್ದ ತುಳುವೇರ್ನ ದಾದ ಪ್ರೀತಿ ಮಾಡೋದು ನೆಟ್ಟೆ ಗೊತ್ತಾಗ ಮಾತಾ ಶೋಡ್ಲ ಮಾತಾ ಸಕ್ಸಸ್ ಆಗ್ತದೆ ನಿಮಗೆ ಅಂಜ ಮಾತಾಡಲಿಲ್ಲ ಥ್ಯಾಂಕ್ಸ್ ಮಾಡೋದಿಲ್ಲ ಇದು ಎರಡು ಪಾತ್ರ ಭಾಸ್ಕರ್ ಅಂತ ಪಾತ್ರ ಮಸ್ತ್ ಕೃತಜ್ಞತೆ ಅರ್ಪಣೆ ಮಾಡ್ಬೋದು ಈ ಸಿನಿಮಾ ಈ ರಜತ ಸಂದರ್ಭಗಳು ಬರೋದುಂಟು ಜನಸಂಖ್ಯೆ ಬಾರಿ ಕಮ್ಮಿ ಚಿತ್ರಗಳು ಮಸ್ತ್ ಇದೊಂದು ನನಗೆ ಭಾರಿ ಬೇನೆ ಆಗಿರೋದು ಕಂಟಿನ್ಯೂಟ್ 5 ಸುರೇಶ್ ನಮ್ಮ ಸುರೇಶ್ ಶೆಟ್ಟಿ ಇದೊಂದು ಇರ್ತಕ್ಕಂಥ ಐದೊಟ್ಟಿಗೆ ఒక భాస్కర్ నేసేవాళ్ళు ఎంతమంది ఉంటారు ఒక వినాయక దుంపరి సంజోడ దుంపరి ಒಂದು ಕಾರ್ಪೊರೇಟ್ ಈಗ ಜಯಂತಿಕ ಮಹಿಳಾ ವಿಭಾಗದ ಚೇರ್ಪರ್ಸನ್ ಮಾತಾಡಿಲ್ಲ ವೃತ್ತಿಯವರೆಲ್ಲ ಪ್ರತಿ ಸಂಘ ಸಂಸ್ಥೆಗಳ ಅಲ್ಲಿ ಇದೇ ಭಾಗದ ಕೂಡ ಸುರೇಶ್ ఒక ಐದೊಟ್ಟಿಗೆ 3 ಜನ ಎಂಕಲಿಗೆ ಮಸ್ತ್ ಸಪೋರ್ಟ್ ಮಾಡಿದ್ರು ಇದೆಲ್ಲ ಒಂದು ನಮ್ಮ ಸಂಜಯ್ ಅವರಿಂದ ಸುನೀಲ್ ಶೋಜ್ ಕಾರ್ಯಕ್ರಮ ಥ್ಯಾಂಕ್ಸ್ ಮಾಡ್ಬೋದು ಸುನೀಲ್ ಮಸ್ತ್ ಬಂಗಾರ ಪ್ರಾಪರ್ಟಿಗೆ ಒಂದು ರಚನೆ ಐದು ಗಂಟೆ ಭಾಗವಹಿಸಿ ಆರ್ನ ಸಾಯಿ ಸಂಘ ರೂಲ್ಸ್ ಅಂತ ಮಸ್ತ್ ಟಿಕೆಟ್ ಕೊಡ್ತೇವೆ ಗುಡ್ಡುಗು ಸುರೇಶ್ ಕೋಟೆ ಅಂದರೆ ನಮ್ಮ ಗಂಗಸುರೇಶ್ ಮುಖಾಂಬಿಕ ದೇವಸ್ಥಾನ ಉಂಟು ಅಂತ ಕಾರ್ಯದರ್ಶಿಗಳು ಆರ್ನ ಮಸ್ತ್ ಸಪೋರ್ಟ್ ಮಾಡಿದ್ರೆ ಮಾತ್ರ ಪ್ರತಿಯೊಬ್ಬರೆಲ್ಲ ಪ್ರತಿ ಸಂಘ ಸಂಸ್ಥೆಗಳಿಗೆ ವಿವಿಧ ಸಂಘ ಸಂಸ್ಥೆದ ಪದಾಧಿಕಾರಿಗಳಿಗೆ ಪ್ರತಿಯೊಬ್ಬರ ಕೃತಜ್ಞತೆ ಥ್ಯಾಂಕ್ ಯು ಶಾಮಣ್ಣ ಸಂಜಯಣ್ಣ ಅಂದರೆ ಹಿರಿಯರು ಮಾತೆಲ್ಲ
ಥ್ಯಾಂಕ್ ಯು ಬ್ರದರ್. ಸುರೇಶ್ ಥ್ಯಾಂಕ್ ಯು. ಕಣ್ಮಣಿಯೇ ಈ ಎನ್ನ ಲೈಫ್ ಉಡ್ತಿಕ್ಕಿನ ಭಾರಿ ಮಲ್ಲ ಗಿಫ್ಟ್. ನಿನ್ನ ಪ್ರಾಬ್ಲಮ್ ದಾದ ಬಂದು ಪನ್ ಒಂತ ದಿನೋಡು ತಿಂಚಿ ಇಂಕ ಮಸ್ತ್ ಕನಗಟ್ಟುಂಟು. ಪಿಳಿತ ಮಂಡೆ, ಪಿಳಿತ ಮೋನೆ, ಪಿಳಿತ ಆಕೃತಿ, ಪೀತ ಮಂಡನ ಅವು ನಿನ್ನ ಭ್ರಮೆ. చెప్పు. ಊದು ಮಾಡುದು ಅಡ್ಡ ಬೂರ್ಯರು ಪೌಲದೆತ್ತದು ನೆಗೆತಲಾಗ್ಯರು ತಿಂಜಿ ಸುಗಿಪುಡು ಉಡಲು ಬೆಂದೆರು ನಂಜಿದಾಂತಿನ ತುಳುವ ಬಿರ್ಸೆರು ಮಂಜಲ್ ರಂಗಿಗೆ ಕಪ್ಪುದ ಬಟ್ಟೆ ತಾಸದ ಬಿಟ್ಟಿಗೆ ದುನ್ನದ ನಲಿಕೆ ರಂಗಿದ ಶಕ್ತಿ ತುಳುವೆರೆ ಭಕ್ತಿ ಕನಮನುಟುಲ ನನ್ನ ಧ್ವನಿ ಪುನ ನಲಿಕೆ ಆ ಪಿಲಿತ ಮಂಡನ್ ಕೊಡೋದು ಅಟ್ಟ ಬಡ್ಲೆ ಹಿಡಿದಾಸೆ ಡೋಲುಡ ಬಿಟ್ಟಿ ನಲಿಕೆ ತುಳುವೆರೆ ಗತ್ತಿ ಪರಕೆ ನಿಪಟ್ಟಿದ ದೇವರಿ ನಲಿಪುನ ಪೊರ್ತು ಅವು ಏರಾದು ಲಟ್ಟೆಗಟ್ಟಿದ ಸಂಕದರ್ಪುದ ಲತ್ತು ಜವನೆರೆ ಕೊಟ್ಟ ಪಾಡಿರ ಪಟ್ಟೆ ಪಿಲಿತ ಅಟ್ಟೆ ಸಂಕರೆ ಲಟ್ಟೆ ಪತ್ತದು ನಲಿಪು ಪುರ್ಲುಗೆ ಜಂಡೆ ಬೀಜುನ ತೇಕಿ ತೂಂಡು ಕಾಂಡ ಲಗ್ನಗ ರಂಗ್ ಪೋಂಡು ಅಪ್ಪೆ ದೇವಿನ ಪರಕೆ ಸಂದೆಂಡೆ ಚಪ್ಪೆ ಮೋನೆಡೆ ಜಲಕ ಆಂಡೆ ಪಿಕ್ಚರ್ ಭಾರಿ ಭಾರಿ ಫಸ್ಟ್ ಕ್ಲಾಸ್ ಹೆಡ್ ಆ್ಯಕ್ಟಿಂಗ್ ಬಣ್ಣಗಳು ಭಾರಿ ಶೋಕದ ಆ್ಯಕ್ಟಿಂಗ್ ಮಾಡ್ತಿದ್ರು. ನಾನು ಇಂಜಿನ ಪಿಕ್ಚರ್ ಮಾಡ್ತದೆ ಪಡ ಇಂಗ್ಲ ತುಳಿಯರ್ ಇಂಗ್ಲ ಭಾಗ್ಯದಿ ಕಟ್ಕೊಂಡ್ರೆ ಎರಡು ಮಾತಾಡೋಣ ಸನ್ನಿವೇಶ ಮೂವಿ ಬರ್ತದೆ ಭರತ್ ರಿಯಲಿ ಹ್ಯಾಸ್ ಡನ್ ವೆರಿ ವೆಲ್ ಬಟ್ ಇನ್ಫ್ಯಾಕ್ಟ್ ನಮ್ಮ ತುಳು ಪಿಕ್ಚರ್ ತುಂಬ ಜನ ಕೊಂಚ ತುಳು ಪಿಕ್ಚರ್ ಬಟ್ ಆ್ಯಕ್ಚುಲಿ ಡ್ರಾಮನಿಗೆ ಅಂತ ಹೋಗಿ ಪಿಕ್ಚರ್ ಮಾಡ್ಕೊಂಡು ಬಂದು ಮತ್ತು ಪಿಕ್ಚರೈಸೇಷನ್ ಸಾಂಗ್ಸ್ ಸಾಫ್ಟ್ ಆ್ಯಕ್ಟಿಂಗ್ ಎವ್ರಿವನ್ ಪ್ರತಿಯೊಂದು ರಂಗೋಡ್ಲ ನಮ್ಮ ಸಿನಿಮಾಟೋಗ್ರಫಿ ತುಯ್ಯ ಆಯ್ತಿಂದ ಆಯ್ತಾ ವರ್ಣಾಲಂಕಾರ ಪ್ರತಿಯೊಂದು ವಿಷಯವೆಲ್ಲ ಭಾರಿ ಪೊರ್ಲದ ಒಂದು ಮೂವಿ. ಇನ್ಫ್ಯಾಕ್ಟ್ ಎಂಗೆಲ್ಲ ಆಶೀರ್ವಾದ ಪಂಡೆಗೆಲ್ಲ ಇಚ್ಛೆಲ್ಲ ಉಂಡಿಂಚೇನೆ ಇನ್ ಫ್ಯೂಚರ್ಲ ಎಡ್ಡೆ ಮೂವಿ ಬರಡೆ ತುಳು ರಂಗೋಡ್ ಎಡ್ಡೆ ಪಿಕ್ಚರ್ ಬರಡ ಒಂಜಿ ಸರಿಸಮಾತಿಗೆ ಬಾಕಿದ ಫಿಲ್ಮಿ ಇನ್ನ ಹಾಲಿವುಡ್ ಕೂಡ ಬಾಲಿವುಡ್ ಕೂಡ ಅವೈಲೇಬಲ್ ಕೊಡೋದು ಎಡ್ಡೆ ಆ್ಯಕ್ಟರ್ ನಗುಲ್ಲ ನಮ್ಮ ಟೈಕ್ ಪಸತ್ ನಮ್ಮ ಭರತ ಒಂದು ಎರಡನೇ ಮೂವಿ ನಾನು ತುಂಬ ಇಂಚಿನ ಎಡ್ಡೆ ಮೂವಿ ಬರತ್ತೆ ನಾನು ಬಟ್ ಭಾರಿ ಖುಷಿ ಆಣೆಕಲೆ ನಮ್ಮ ಒಂಜಿ ತುಳು ಒಂದು ಎಡ್ಡೆ ಮೂವಿ ಮಾಡ್ತಾರೆ ರಿಯಲಿ ವೆರಿ ವಂಡರ್ಫುಲ್. ಫ್ಯೂಚರ್ ನನ್ನ ಇಂಚಿನ ಫ್ಯೂಚರ್ ಬಾಂಬೆ ನನ್ನ ಕೂಡ ಇಂಚಿನ ಮೂವಿ ಓದ್ತಾನೆ ನಂಗೆ 100% ಸಪೋರ್ಟ್ ಮಾಡ್ತಾರೆ. ಥ್ಯಾಂಕ್ಸ್ ಸುರೇಶ್ ಬರ್ತಾ ಇದ್ದೀನಿ ನೆತ್ತ ಪೂರ ಕಾರ್ಯ ಬರೋದು ಸುರೇಶ್ ಸಂಬಂಧಿ. ಥ್ಯಾಂಕ್ ಯು ಸೊ ಮಚ್. ಪಿಕ್ಚರ್ ಭಾರಿ ಎಡ್ಡೆ ಆಯ್ತಾನೆ ನಮ್ಮ ತುಳು ಪಿಕ್ಚರ್ ಇಂಚೇರಿ ಬಾಂಬೆಗೆ ಬರೋದು ಪೋಳು ಎಕಲೆ ಪುರಂತೆ ಸಪೋರ್ಟ್ ಕೊರೋದು ಪೋಳು ಎಕ್ಕಲ್ಲಾಗಲಿಗಂತ ಸಪೋರ್ಟ್ ಕೊರೋದು ಪೋಳು. ಥ್ಯಾಂಕ್ಸ್. ತುಳು ಸಂಸ್ಕೃತಿದ ವಿಷಯದ ಬಗ್ಗೆ ಒಂಜಾರು ಬಾರಿ ದೊಡ್ಡ ಪಿಕ್ಚರ್ಗೆ ಇದ್ದಾರೆ ಒಂಜಿ ನಮ್ಮ ಫ್ಯಾಮಿಲಿ ದೊಟ್ಟು ಕುಲ್ದು ತೂಪಿನ ಅಂಚಿನ ಪಿಕ್ಚರ್
ಸುರುತ ಸರಿಗೆ ಇದನ್ನ ಈ ಪಿಕ್ಚರ್ ಐಟ್ ಅರೇಕ ಒಂಜಿ ದುಂಬುಗು ಭಾರಿ ಮಲ್ಲ ಒಂಜಿ ಭವಿಷ್ಯ ಉಂಡು ಅನ್ಪಿನ ಈ ಪಿಕ್ಚರ್ಡೆ ನಂಗೆ ಗೊತ್ತಾ ಉಂಟು ಅಪ್ಪ ಇಂకొಂದು ಮುಂಬೈ ದಿನ ಅಪ್ಪ ಮುಖಾಂಬಿಕೆ ಸೋಲಿದ ಅರೇಗ ಆಯುರಾರೋಗ್ಯ ಕುರಿತು ಎಡ್ಡ ಅನುಗ್ರಹವನ್ನು ಕುರಿತು ನನ್ನ ನೆಟ್ಟಿಡ್ಲ ಎಡ್ಡ ಪಿಕ್ಚರ್ ಮಲ್ಪನ ಭಾಗ್ಯನ ಅಪ್ಪ ಒದಗಿಸಾಕಂತ ಪಡೆದೆ ದೇವಿಡ ಪ್ರಾರ್ಥನೆ ಫೈನಲಿ ಭರತ್ ಭಂಡಾರಿ ಅನ್ನ ಪಿಕ್ಚರ್ ಒಂದೊಂದು ಲಾಯ್ಕ್ ಆದಿತ್ತಂಡು ಅರೆ ಕಾಂಗ್ರ್ಯಾಚುಲೇಷನ್ಸ್ ಅನ್ನ ಫ್ಯೂಚರ್ಗೆ ಅದು ಬೊಕ್ಕಲ ಆ ಎಡೆಡ್ ಪಿಕ್ಚರ್ ಗೆಪ್ಪೋಡು ಎಂಕುಲು ಅಂಚ ಆಸೆ ಮತ್ತೊಂದು ಅವಾರ್ಡ್ ಗುರಿಗೆಲ್ಲ ಕಳ್ಕೊತಾರೆ ಕರ್ನಾಟಕ ನಮಸ್ಕಾರ ಇಲ್ಲಿ ನಮ್ಮ ನೆವಿ ಮುಂಬೈಡ್ ವರ್ಷದ ಫಿಲ್ಮ್ ಶೋಸ್ ಹೌಸ್ಫುಲ್ ಶೋಸ್ ನಡೀತದೆ ಆ್ಯಕ್ಚುಲಿ ಮಸ್ತ್ ಜನ ಸಪೋರ್ಟ್ ಮಾಡ್ತಾರೆ ನಾವು ಬಾಂಬೆದಲ್ಲಿ ಬಂದು ಆ್ಯಕ್ಚುಲಿ ಮಹಾರಾಷ್ಟ್ರದಿಂದ ಐದನೇ ಶೋ ಮಸ್ತ್ ಖುಷಿ ಅವನು ಇಲ್ಲಿ ಹೌಸ್ಫುಲ್ ಆಗಿ ನಡ್ಕೊಂಡು ಹೋಯ್ತಿದೆ ಭಾಷೆ ನಮ್ಮ ಬಾಲಾಜಿ ಮೂವಿ ಫ್ಲೆಕ್ಸಿದೆ ಅದ್ರ ಬಂಡ ನಮಗೆ ಸಪೋರ್ಟ್ ಮಾಡ್ತೀನಿ ಅಂತ ನಮ್ಮ ಬಾಂಬೆ ಇದು ನಮಗೆ ಏರ್ಪೋರ್ಟ್ ಸಪೋರ್ಟ್ ಮಾಡಿದ್ರೆ ಬಂಡ ಸಂಘ ಸಂಸ್ಥೆಲ್ಲ ಅವರು ನಮ್ಮ ದೇಶಿಲ್ಲ ಅವರು ನಮ್ಮ ಎಸ್ಪೆಷಲಿ ಸುರೇಶ್ ಶೆಟ್ಟಿ ಬೇರೆ ನಮಗೆ ಮಸ್ತ್ ಹೆಲ್ಪ್ ಮಾಡಿದೆ ಹರೀಶ್ ಶೆಟ್ಟಿ ಅವರು ಭಾಸ್ಕರ್ ಶೆಟ್ಟಿ ಅಂಜಲಿ ಮಸ್ತ್ ಜನ ಕುದರ್ಬಣ ಮಸ್ತ್ ಜನ ಹಿಂಗೆ ಮಸ್ತ್ ಸಪೋರ್ಟ್ ಆಗ್ತದೆ ಮಸ್ತ್ ಜನ ಸಪೋರ್ಟ್ ಬಂದಿರಿ ಅಂಚನೆ ಈ ಪಿಕ್ಚರ್ ಒಂಜಿ ಭಾರಿ ಜನಕ್ಕೆ ತೂರು ಗಮ್ಮತ್ ಬಂತು ಒಂಜಿ ತುಳುನಾಡ್ದಷ್ಟು ಬಂದಷ್ಟು ತುಳುನಾಡ್ದ ಕಲ್ಚರ್ದ ಆಟ ಮಾಡಿದಾಗ ಗೊತ್ತಾಂಡ್ ಬಂದು ರಿವ್ಯೂ ಕೊಡ್ದ ಮಸ್ತ್ ಖುಷಿ ಅಂಗ್ಲಿಗೆ ನನಾತ್ ಎಂಗ್ಲಿಗೆ ತುಳು ಪಿಕ್ಚರ್ ಸಪೋರ್ಟ್ ಮಾಡ್ತದೆ ಈಗ ನನಾತ್ ತುಳು ಪಿಕ್ಚರ್ ಬರೋನುಂಡು ಐದು ಮಸ್ತ್ ಶೋ ಕೂಡ ಗೆಂದಾದ ಬರಲೆ ಬಂದು ನಾನು ಮಾತಾಡಲಿಕ್ಕೆ ಬಂದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್